ಓಂ ಶಾಂತಿ. ಮುರಳಿಯ ದಿನಾಂಕವಾದುಂಡು 9/5/2025 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಖಲು ಮುಲ್ಪ ಸ್ವ ಅನುಭೂತಿ ಮಲ್ಪರ ಬೈದರು. ನಿಖಲು ಆತ್ಮ ಅಂತ ತಿಳಿದು ಪರಮಾತ್ಮ ಬಾಬರದು ಕೇಳಲೆ ಆತ್ಮಾಭಿಮಾನಿ ಹಬ್ಬನ ಅಭ್ಯಾಸ ಮಲ್ಪಲೆ. ಪ್ರಶ್ನೆ: ಕೆಲವು ಸಾರಿ ಜೋಕುಲೊಟ್ಟಿಗೆ ನಿಖಲು ಆತ್ಮದ ಸಾಕ್ಷಾತ್ಕಾರ ಮಲ್ತದಾರ ಪಂದ ಕೆಲವರು ಪಂಡ ಕೇನ್ವೀರು ಅವ ನಿಖಲು ಆ ಉತ್ತರ ಕೊಡ್ಪಾರ. ಉತ್ತರ: ತಿರುಪಲಿ ಅಂದು ಎಂಕ್ಲು ಆತ್ಮದ ಸಾಕ್ಷಾತ್ಕಾರ ಮಲ್ತದ. ಆತ್ಮ ಜ್ಯೋತಿರ್ಬಿಂದುವಾದುಂಡು. ಆತ್ಮಡೆ ಎಡ್ಡೆ ಅಂಚನೆ ಹಾಳು ಸಂಸ್ಕಾರ ಉಂಡು. ಆತ್ಮದ ಸಂಪೂರ್ಣ ಜ್ಞಾನ ಇತ್ತನೆ ಎಂಕ್ಲಿಗೆ ತೆಗೆದುಂಡು. ಓಡಿಮುಟ್ಟ ಆತ್ಮದ ಸಾಕ್ಷಾತ್ಕಾರ ಮಲ್ತಿಜವು. ಅಡಿಮುಟ್ಟಗ್ಲ ದೇಹಾಭಿಮಾನಿ ಆದಿತ್ತ. ಈತ ಎಂಕ್ಲಿಗೆ ಪರಮಾತ್ಮನ ಮೂಲಕ ಪರಮಾತ್ಮಾನುಭೂತಿ ಬೊಕ್ಕ ಆತ್ಮಾನುಭೂತಿ ಅಪುನು. ಗೀತೆ 6 ಎಂಕ್ಲೆರ್ದು ದೂರ ಆಪುಜೇರು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲಿ ಗೀತೆನ್ ಕೇಂದ್ರರು. ಆತ್ಮಿಕ ಜೋಕುಲು ಶರೀರದ ಮೂಲಕ ಪನ್ಪೇರು. ಎಂಕ್ಲು ಸಾಧು ಸಂತೆರಗಾದಿ ಸೈಪ ಪಂದು ಏರ್ಲ ಪನ್ಪುಜೇರು. ಜೋಕುಲಿ ತೆರಿತರು ಎಂಕ್ಲು ಬಾಬನ ಜೊತೆ ಪೋಡಾಪುಂಡು. ಈ ಶರೀರ ಬೊಡ್ದು ಪೋಡಾಪುಂಡು. ಐನರದವರ ಪನ್ಪೇರು. ಈ ಶರೀರ ಬೊಡ್ದು ಎಂಕ್ಲು ಬಾಬನ ಜೊತೆ ಬಿದರ್ದು ಪೋಪ ಬಾಬಾ ಲೆತ್ತೊಂದು ಪಾರೆಗಾದೆ ಬೈದಿರು. ಇನ್ನು ಮಸ್ತ್ ತಿರುವಳಿಕೆದ ಪಾತೆರಾತಂದು ಎಂಕ್ಲು ಪತ್ತಿತೆರನು ಬತ್ತದು ಪಾವನ ಮಲ್ಪಲೆ ಬಂದ ಜೋಕ್ಲು ಲೆಪ್ಪುದು. ಐದವರ ಇಂಚಿನ ಮಲ್ಪಡು ಮುಲ್ಪನೆ ಬುರ್ದು ಹೋಗುಚಿರು. ಇಡೀ ಪ್ರಪಂಚನೆ ಪತಿತ ಆದುಂಡು. ಈ ಪತಿತ ಪ್ರಪಂಚದ್ದು ಪಾವನ ಪ್ರಪಂಚಡು ಲೆತ್ತೊಂದು ಪಾರೆಗಾದೆ ಬಾಬಾ ಬೈದೇರು. ಎಂಗ್ಲ ಆತ್ಮನು ಜೊತೆ ಲೆತ್ತೊಂದು ಪೋಪಿರು. ಇಡೀ ಪ್ರಪಂಚ ವಿಕಾರಿ ಆದುಂಡು. ಪನ್ಪಿನ ಸಹ ನಿಗಳು ತೆರೆಯೊಂದರು. ನಿಗಳು ಎರೆಗಾಂಡಲ ವಿಕಾರಿ ಪದಿತೆರು ಬಂದು ಪಂಡರ ಕ್ರೋಧಿಯರು ಬುಪ್ಪೇರು. ಮನುಷ್ಯರಿಗೆ ಮಸ್ತ್ ಇತ್ತಿರು ತೆರಿಪೋಡಾಪನು. ಒರಿ ಬಾಬನ ಮಹಿಮೆ ಮಲ್ಪೋಡಾಪನು. ಈ ತೆನಿಗಳು ಜೋಕ್ಲಿಗೆ ಜ್ಞಾನ ತೆಗೆದು ಮಸ್ತ್ ತಿಳುವಳಿಕೆ ಎದ್ದು ಪಾತೆ ಹೊರಡಾಪನು. ಏರಾಂಡಲ ಮಸ್ತ್ ಪ್ರಶ್ನೋತ್ತರ ಮಲ್ತರಡ ಪನ್ಲೆ ಎಂಕ್ಲಿ ನಲ್ಲ ಕಚ್ಚಾದುಲ್ಲ. ಎಂಗ್ಲ ಹಿರಿಯ ಸಹೋದರಿ ಬತ್ತು ನಿಕ್ಲಿಗೆ ಉತ್ತರ ಹೊರಪೇರು. ನಿಗಳು ಪನ್ಪರು ಶಿವಬಾಬಾ ತೆರಿಪೋರು. ಭಗವನಾಚ ಮನುಷ್ಯರು ಮಾತ್ರಲ ಪತಿತಾದುಲ್ಲಿರು. ಪತಿತೆರು ಭಗವಂತರು ಸಾಧ್ಯಚ್ಚಿ ಪತಿತ ಪಾವನನು ಲಪ್ಪರು. ದೇಪಂಡ ಪತಿತಾದುಲ್ಲಿರು. ದೇಹದಾರಲಿಗೆ ಭಗವಂತೆ ಬಂದ ಪಂಡ ಸಾಧ್ಯಚ್ಚಿ ನಿರಾಕಾರ ಶಿವಗೆ ಭಗವಂತೆ ಬಂದ ಪನೊಡಾಪನು. ಶಿವನ ಮಂದಿರಲ್ಲ ಮಸ್ತುಂಡು. ಸುರುಸುರು ಕೊಂಚಿ ಪಾತ್ರನು ತೆರಿವಂಡರಡ ಯಾವು ಉಂತುರು. ಸುರುಸುರುಕು ತೆರಿಪಲೆ ಶಿವ ಭಗವನಾಚ ಎನ ನೋರಿಯನ ನೆನಪು ಮಲ್ಪಲೆ ಬಂದು ಶಿವ ಪಾಪ ಪನ್ಪೇರು. ಅರೆಗ ಅರ್ಣನ ಏನಂಚಿನ ಶರೀರ ಹೆಚ್ಚಿ ಬ್ರಹ್ಮ ವಿಷ್ಣು ಶಂಕರ ಗಂಡಲ ಅಕಲವ್ಯಾಯನಂಚಿನ ಸೂಕ್ಷ್ಮ ಶರೀರ ಉಂಟು ತೋಜುಂಡು. ಬೇರಂತ ಕಣ್ಣುಗಳ ತೋಜೇರು. ಅರೆಗ ಪರಂಪಿತ ಪರಮಾತ್ಮ ಬಂದು ಪನೋಡಾಪನು. ಎಂಗ್ಲ ಆತ್ಮ ಒಂಜಿ ಶರಣು ಬರೆದು ನನಂಚಿನ ತೆತ್ತನ ಬಂದು ನಿಗುಲ ಸಹ ಪನ್ಪಾರು. ನಿಗುಲು ತಮ್ಮ ಆತ್ಮದ ಸಾಕ್ಷಾತ್ಕಾರ ಮಲ್ತದರು. ಭಕ್ತಿ ಮಾರ್ಗಡು ಸಾಕ್ಷಾತ್ಕಾರಗಾದ ನವದ ಭಕ್ತಿ ಮಲ್ಪೇರು. ಅನ್ನ ಭಕ್ತಿ ಮಲ್ಪನಕ್ಕಲು ಏಪಲ ಸಾಕ್ಷಾತ್ಕಾರ ಮಲ್ತಿಸಿರು. ಅವಧಾನೆ ಪನ್ಪುನೆಲ್ಲ ಸಹ ತೆರೆಯೊಂದಿಸಿರು. ಕೇವಲವು ನಿರಾಕಾರಿಯಾದುಂಡು ಬಂದ ಪನ್ಪೇರು. ವಾರ್ತಾಲಾಪನಂತೂ ಆತ್ಮನೇ ಮಲ್ಪುಂಡು. ಸಂಸ್ಕಾರಳ ಆತ್ಮಡೆ ಇಪ್ಪುಂಡು. ಆತ್ಮ ಪಿದರ್ದುಕೊಂಡ ಆತ್ಮನವಾಡು ಶರೀರವಾಡು ಪಾತರ ಸಾಧ್ಯಚ್ಚಿ ಆತ್ಮ ಶರೀರ ಜಂದ ಎಂಚಿನಲ್ಲ ಮಲ್ಪೆರ ಸಾಧ್ಯಚ್ಚಿ ಸುರುಕ ಆತ್ಮನು ತೆರೆಯುಂಡಾಪುಂಡು. ಬೊಕ್ಕ ಬಾಬನ ಮೂಲಕನೇ ಬಾಬನ ತೆರೆಯುವರು. ಏಪ ನೆಕ್ಲನೆ ತೆರೆಯೊಂದಿಜರು ತೀಯರ ಆಪುಜಿ ಐದವರ ಆತ್ಮಗೂ ಪರಂಪಿತ ಪರಮಾತ್ಮನ ಸಾಕ್ಷಾತ್ಕಾರ ಅಂಚಾರೆ ಸಾಧ್ಯ. ಭಲೆ ಮೆನ್ಕೊಂದುಪ್ಪನ ವಿಚಿತ್ರ ನಕ್ಷತ್ರ ಬಂದು ಪನ್ಪೇರು. ನನ್ನ ಆತ್ಮಡಿ 84 ಜನ್ಮದ ಪಾತ್ರ ನಿಗದಿಯಾದ ಪನ್ಪನವು ಏರೆಗ್ಲ ತೆರಿಸಿ ಮನುಷ್ಯರು ಸಂಪೂರ್ಣ ದೇಹಾಭಿಮಾನಿಯಾದಪ್ಪೇರು. ಈತ ಬಾಬಾ ತೆರಿಪೇರು ದೇಹಿ ಅಭಿಮಾನಿಯಲ್ಲೇ ನಿಗ್ಲನ ಆತ್ಮ ಅಂತ ತೆರೆದು ಎನ್ನ ಮುಖಾಂತರಕ್ಕೇನ್ಲೆ ಪನ್ಪನವು ಆತ್ಮ ಆದುಂಡು. ಆತ್ಮಗೂ ತೆರಿಪವನಕ್ಲು ಪರಮಾತ್ಮನೇ ಬೋದು. ಮನುಷ್ಯರಿಗೆ ತೆರಿಪವನಕ್ಲು ಮನುಷ್ಯರೇ ಅಪ್ಪೇರು. ಈ ಆತ್ಮದ ಜ್ಞಾನ ಏರೆಗ್ಲ ಇಚ್ಚಿ ಐನರದವರನ್ನೇ ಸುರುಕು ಆತ್ಮನು ತೆರೆಯುನ್ಲೆ ಆತ್ಮಾನುಭೂತಿ ಮಲ್ಪುಲೆ ಬಂದ ಪನೋಡಾಪುಂಡು. ಎಂಗ್ಲು ಎಂಚ ಆತ್ಮಾನುಭೂತಿ ಮಲ್ಪುನಿ ಬಂದು ಆತ್ಮನೆಕ್ಕೇನುಂಡು. ಎಂಗ್ಲ ಆತ್ಮೋಡ ಎಂಚ ಪಾತ್ರ ಜೀದನು ಪನ್ಪುನವು ಏರೆಗ್ಲ ತೆರೆದಿಸಿ ಓವೇ ಸಾಧು ಸನ್ಯಾಸಿಗಳು ತೆರಿಪೇರು ಸಾಧ್ಯಚ್ಚಿ ಬಾಬನೆ ಬತ್ತದ ಜೋಕ್ಲಿಗೆ ಆತ್ಮಾನುಭೂತಿ ಮಲ್ಪೋಡಾಪುಂಡು. ಬಾಬಾ ತೆರಿಪವೇರು
ನಿಕ್ಲನ ಆತ್ಮ ಅಂದು ತೇದಿಯಾನು ನಿರಾಕಾರ ಪರಂಪಿತ ಪರಮಾತ್ಮ ಅರ್ಧಕೇನೆ ಆತ್ಮ ಬೊಕ್ಕ ಪರಮಾತ್ಮ ಏಪ ಮಿಲನ ಮಲ್ಪಿರೋ ಅಪಗನಿ ಪಾತೆರಳು ಪೂನವು ಪರಂಪಿತ ಪರಮಾತ್ಮ ಏಪ ಬರ್ಪೇರು ಎಂಚ ಬತ್ತು ತೆರಿಪೋರು ಪನ್ಪುನ ಪ್ರಪಂಚದಲ್ಲಿ ತೆರೆದಿನ ಇಚ್ಚಿ ತೆರೆಯಂದಿನ ಕಾರಣ ಮತ ಭೇದೋಡು ಬತ್ತು ಬಿಡ್ಪೇರು ಅಗಲ ಮಾತಲ ಶಾಸ್ತ್ರದ ಮಿತ ಆಧಾರಿತವಾದುಂಡು ಬಾಬಾ ತೆರಿಪೇರು ಐನದವರ ಎನ್ನ ಅನುಭೂತಿ ಅವಡು ಅತಂದ ಆತ್ಮಾನುಭೂತಿ ಅವಡು ಮಲ್ಪೇರು ಸಾಧ್ಯಸಿ ಅಕ್ಳಂತ ಆತ್ಮಸೋ ಪರಮಾತ್ಮ ಬಂದು ಪಣದು ಬಿಡ್ಪೇರು ಇಂಚ ಪನ್ಪುನಿರದವರ ಇಂಚಿನ ಅಪ್ಪನು ಎಂಗ್ಲೆಂಡ್ ಪತ್ತಿ ತೇರಿದ ಪಾವನಾದ ಏರು ಮಲ್ಪೇರು ತ್ರಿಕಾಲದರ್ಶಿಯಾದ ಏರು ಮಲ್ಪೇರು ಏರ್ಲ ಸಹ ಆತ್ಮ ಪರಮಾತ್ಮನ ಜ್ಞಾನನಂತೂ ಹೊರ ಸಾಧ್ಯಸಿ ಐನದವರ ನಿಕ್ಲು ಪನ್ಪರು ಆತ್ಮ ತಮ್ಮ ಭಾವನೆ ತೆರಿಯುಂಜಿಯೋ ಅಕ್ಲು ನಾಸ್ತಿಕಾದುಲ್ಲಿರು ಏರು ಭಕ್ತಿ ಮಲ್ಪುಜಿರೋ ಅಕ್ಲು ನಾಸ್ತಿಕಾದುಲ್ಲಿರು ಬಂದಕ್ಲು ಪಣದು ಬಿಡ್ಪೇರು ಈತ ನಿಕ್ಲು ಜೋಕ್ಲು ಭಕ್ತಿನಂತೂ ಮಲ್ಪುಚಾರು ನಿಕ್ಲ ಕೈತಲ್ ಮಸ್ತ್ ಎಡ್ಡ ಚಿತ್ರೊಳ್ಳಡೆ ತೆರಿಪೋಡಾಪನು ಎರಾಂಡಲ ವಿಶ್ವದ ನಕ್ಷೆಯನ್ನು ತೂತಿಜಿರು ಬಂದಿತ್ತ ನಕ್ಲಿಗೆ ಲಂಡನ್ ಒಲ್ಪೊಂಡು ಅಮೆರಿಕ ಒಲ್ಪೊಂಡು ಪನ್ಪವು ಎಂಚ ತೆರಿಯುಂಡು ಓಡೆಮುಟ್ಟ ಶಿಕ್ಷಕರ ಗುಲ್ದು ನಕ್ಷೆಡು ತಿರಿಪೋಜರು ಅಡೆಮುಟ್ಟಗ ಎಂಕ್ಲಿಗೆ ದಾದ ಗೊತ್ತು ಐನದವರ ನಿಕ್ಲಿ ಈ ಚಿತ್ರನು ಮಲ್ಪದಿತ್ತರು ಆಂಡ ಏರ್ಲ ಐನನು ವಿವರವಾದ ತೆರಿಪೋಣಿಚಿರು ಸೂರ್ಯವಂಶರಿ ರಾಜ್ಯದಲ್ಲಿ ಒಲ್ಪೋರ್ದು ಪಡೆ ಉಂಡೇರು ಕೂಡ ಚಂದ್ರವಂಶರಿ ಎಂಚ ಪಡೆ ಉಂಡೇರು ಸೂರ್ಯವಂಶರನೊಟ್ಟಿಗೆ ಲಡೆ ಮತ್ತೆರಡ ಇತನಿಗಳು ತೆರೆಯೊಂದರ ಮಾತೆರಗ ಆಸ್ತಿ ಬರೀ ಬಾಪರ್ದಿ ತಿಕ್ಕೊಂಡು ಸೂರ್ಯವಂಶ ಚಂದ್ರವಂಶರಂತೂ ವಿಶ್ವದ ಮಾಲೀಕಾದುಂಡೇರು ಬಕೋವೆ ಧರ್ಮಲ ಉಪ್ಪುಜಿ ಐದವರ ಲಡೆಯ್ದ ಪಾತೆರ ಉಲ್ಪ ಎಂಗ್ಳು ವಿಶ್ವದ ಮಾಲೀಕಾಪ ಬಂದು ನಿಕ್ಲಿತ್ತ ತೆರಿಯುವನವರು ಸೂರ್ಯವಂಶೀರದು ಚಂದ್ರವಂಶೀರ ಕೆಂದೀರು ಅತ್ತನ್ನ ಲಡೈ ನಡತನು ಬಂದತ್ತು ಬೇತೆ ಬೇತೆ ಮನತನ ಒಪ್ಪನು ಇತನಿಗಳ ಬುದ್ಧಿಡಿ ಚಿತ್ರದ ಸಂಪೂರ್ಣ ಜ್ಞಾನ ಉಂಟು ಶಾಲೆದ ವಿದ್ಯಾರ್ಥಿಗಳು ಓದಿರಂದಿತ್ತನ್ನ ಬುದ್ಧಿಡಿ ಇಡೀ ಜ್ಞಾನ ಬತುಬಿಡ್ತನು ಎಲ್ಲೇ ಜೋಕ್ಲಿಗೆ ಪುಸ್ತಕಗಳು ತುಜ್ಪದು ಇದು ಆನೆ ಆದುಂಡು ಇದು ಇಂಚಿನ ಆದುಂಡು ಪಂದು ಪನೋಡಾಪನು ನಿಗ್ಲಿತ್ತೆ ನಾಟಕನು ತೆರಿಯೊಂದರು ಇಡೀ ಚಕ್ರ ನಿಗ್ಲ ಬುದ್ಧಿಡುಂಡು ಇನ್ನು ಮಾತ ಹೊಸ ಪಾತ್ರೆನು ಬ್ರಾಹ್ಮಣ ಕುಲ ತಕ್ಕಲೆ ತೆರೆಯನು ಬೇತಕ್ಲಂತೂ ವಾದ ವಿವಾದ ಮಲ್ಪೇರು ಮಹಾತೆರೆಗಳ ಒಟ್ಟಿಗೆ ತೆರಿಪಾಯಿರಬಲ್ಲಿ ಪ್ರತ್ಯೇಕವಾದ ತೆರಿಪೋಡಪ್ಪನು ಕಾಯ್ದೆಲ ಉಂಡು ಸುರುಕು ಬಾಬನು ಆತ್ಮನು ತೀರಿಯೋನಾಡು ಐದು ಒಕ್ಕ ತರಗತಿಡಿ ಕುಲ್ನಾಗ ಅರ್ಥ ಹಾಕೊಂಡು ಇಜ್ಜಂದಿತ್ತಂಡಾಕ್ಲಿಗೆ ಅರ್ಥನೇ ಹಾಪುಜಿ ಸಂಶಯನೇ ಕನವೊಂದುಪ್ಪೇರು ನಿಗ್ಲು ತೆರಿಪೋಡಾಪುಂಡು ಭಗವಂತೆ ಒರಿಯಾದುಲ್ಲೇರು ಅರು ಸರ್ವಶ್ರೇಷ್ಠ ಆದುಲ್ಲೇರು ದೇವತೆಲಿಗಳ ಸಹ ಭಗವಂತೆ ಬಂದು ಪಂಡ್ರ ಸಾಧ್ಯ ಇಚ್ಛೆ ಇತೆನಿಗ್ಲಾಗ ಆತ್ಮದ ಜ್ಞಾನ ದಿಗದಂದು ಕರ್ಮದ ಫಲವನ್ನು ಆತ್ಮನೇ ಅನುಭವಿಸಲು ಸಂಸ್ಕಾರಗಳ ಆತ್ಮನೇ ಒಪ್ಪುಂಡು ಆತ್ಮನೇ ಕರ್ಮೇಂದ್ರದ ಮೂಲಕ ಕೇನುಂಡು ಭಗವಂತೆ ಬಾಬಾ ಉರಿಯಾದೊಳ್ಳೇರು ಆಸ್ತಿ ಅರಟಿ ದಿಕ್ಕೊಂಡು ಬಾಬಾ ತಿರುಪೇರು ನಿಕ್ಲಿನ ಆತ್ಮ ನಿಶ್ಚಯ ಮಲ್ತೊಲ್ಲೆ ಬಾಬನೊಟ್ಟಿಗೆ ಬುದ್ಧಿ ಹೋಗುವುದಿಲ್ಲ ಜನ್ಮ ಜನ್ಮಾಂತರದ್ದು ಭಕ್ತಿ ಮಲ್ತೊಂದು ವೈದ್ಯರು ಹನುಮಂತನ ಪೂಜಾರಿಲಿತ್ತೆರಡ ಹನುಮಂತನೇ ನೆನಪಲ್ಪೇರು ಕೃಷ್ಣನ ಪೂಜಾರಿಲಿತ್ತೆರಡ ಕೃಷ್ಣನೇ ನೆನಪಲ್ಪೇರು ಇತ ನಿಕ್ಲು ತಿರುಪೋಡಾಪನು ನಿಕ್ಲು ಆತ್ಮ ಆದುಳ್ಳರು ನಿಕ್ಲಂಕ್ಲು ಪರಂಪಿತ ಪರಮಾತ್ಮ ಆದುಳ್ಳೇರು ಅರೆನು ನೆನಪಲ್ಪನಿರ್ದವರನ್ನೇ ಆಸ್ತಿ ದಿಕ್ಕೊಂಡು ಆರು ಸ್ವರ್ಗದ ರಚಯಿತ ಐದವರ ಅವಶ್ಯವಾದ ಇಂಕ್ಲು ಸ್ವರ್ಗಡುಪ್ಪಡು ಭಾರತಡು ಸ್ವರ್ಗ ಇತ್ತದು ಇತ್ತೆಂತು ರಾಜ್ಯ ಭಾಗ್ಯಪರ ಸ್ವರ್ಗನೇ ಇಚ್ಚಿ ನರಕೊಡಂತೂ ರಾವಣನ ರಾಜ್ಯ ಉಂಡು ಎಂಗ್ಲ ರಾಜಧಾನಿ ಎಂಚ ನಡತಂದು ಐದು ಬಕ್ಕ ಎಂಚ ತಿರ್ತಿ ಚೆತ್ತ ಪನ್ಪುನದ ಆದಲ್ಲ ತೆರಿಯುಂಜೀರು ನಿಗ್ಲತ್ತೆ ತೆರಿಯೊಂದರು ಪುನರ್ಜನ್ಮ ದೇತೊಂದು ಎಂಕ್ಲು ತಿರ್ತಿ ಜಪ್ಪೋಡು ಹಾಕೊಂಡು ಇದೇ ಕೂಡ ಬಾಬಾ ತೆರಿಪೋಯರು ಏನನ್ನು ನೆನಪು ಮಲ್ತರಡ ನಿಕ್ಲು ಪಾವನಾಪರು ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಎಂಗ್ಲು ಬಾಬನ ಜೋಕ್ಲ ಬಂದ ಬಾಬನ ಆಸ್ತಿ ತಿಕ್ಕೊಂಡು ಅಂಡ ಓಡೆ ಮುಟ್ಟ ತಮ್ಮ ಪ್ರಧಾನ ಇದ್ದು ಸತಪ್ರಧಾನ ಆಪುಜರು ಯೋಗರದು ಪಾವನ ಆದುಪ್ಪುಜರು ಅಡೆ ಮುಟ್ಟಗ್ಲ ಆಸ್ತಿ ದಿಕ್ಕರೆ ಸಾಧ್ಯ ಇಚ್ಚಿ ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ಪನಿರ್ದವರ ನಿಕ್ಲ ವಿಕರ್ಮುಲು ವಿನಾಶ ಹಾಕೊಂಡು ವಿಕರ್ಮ ಚಿತ್ತ ಬರು ಇದು ಗ್ಯಾರಂಟಿ ಆದುಂಡು ತಿಳುವಳಿಕೆ ಕೊರಡಾಕೊಂಡು ಕೆಲವರು ತೆರಿಯೊಂದಿರು ಕೆಲವರು ಆತುರ ಬುದ್ಧಿದ ಕುಲಾತಿತ್ತೆರಡ ಬೊಬ್ಬೆ ಪಾಡ್ರೆ ಶುರು ಮಾಡ್ಪೇರು ಒಂಜೆ ತೊಂಜಿ ವಿಘ್ನನು ಪಾಟ್ನಕ್ಲು ತಯಾರಾಪೇರು ಎರಾಂಡಲ ಮಸ್ತ್ ಏರುಪೇರು ಮಲ್ತೆರಡ ಅಕ್ಲಿಗೆ ಪನ್ಲೆ ಏಕಾಂತೋಡು ಬತ್ತದು ತೆರಿಯೊನ್ಲೆ ಮುಲ್ಪದ ನಿಯಮ ಉಂಡು ಏಳು ದಿನದ ಕಾಲ ಬಟ್ಟಿಡಿತದು ತೀರಿನೊಡಾಪನು ದೇಪಂಡಿಂದು ಹೊಸ ಜ್ಞಾನ ಆದುಪನ ಕಾರಣ ಮನುಷ್ಯರು ತಬ್ಬಿಬ್ಬಾಪೇರು ಓಬೆ ಹೊಸ ಸೇವಾ ಕೇಂದ್ರ ಸ್ವರೂಪ ತೆಪ್ಪೇರೊಂದಿತ್ತಂಡ ಮಾತೆರಗಳ ತೆರಿಪೇರಾಯ್ತು ಮಸ್ತ್ ಬುದ್ಧಿವಂತಿಪ್ಪಡು
ಭಗವಂತೆ ಅಂತೂ ಮಾತೆರಗಳ ಒರಿಯಾದುಳ್ಳೇರು, ಮಾತ ಆತ್ಮ ಸಹೋದರ ಸಹೋದರ ಆದುಳ್ಳೇರು, ಪರಮಾತ್ಮೆ ಮಾತೆರಲ ಅಪ್ಪ ಆದುಳ್ಳೇರು. ಹೇ ಪತಿತ ಪಾವನ ಬಲೆ ಬಂದಲೆಪ್ಪೇರು ಐದವರ ಅಕಲು ಅವಶ್ಯವಾದ ಪಾವನ ಆದುಳ್ಳೇರು. ಆರು ಏಪಗಳ ಪತಿತಾದ ಪೂಜಿರು, ಪಾಪನೆ ಬತ್ತದು ಪತಿತರನ್ನು ಪಾವನಾದ ಮಲ್ಪೇರು. ಸತ್ಯಗೊಟ್ಟು ಮಾತೆಲ್ಲ ಪಾವನೆರು ಒಪ್ಪೇರು, ಕಲಿಯುಗೊಟ್ಟು ಪತಿತರಾದುಳ್ಳೇರು. ಪತಿತರು ಮಸ್ತ್ ಜನ ಒಪ್ಪೇರು, ಪಾವನೆರು ಕೆಲವರೇ ಒಪ್ಪೇರು. ಸತ್ಯಗೋಕು ಮಾತೆಲ್ಲ ಹೋಗ್ಚಿರು, ಏರು ಪತಿತೇರದು ಪಾವನ ಆಪೇರು. ಅಪ್ಲೇ ಪಾವನ ಪ್ರಪಂಚದ ಹೋಪೇರು, ಒರಿನ ಮಾತೆಲ್ಲ ನಿರ್ವಾಣ ಧಾಮಕ್ಕೆ ಹೋಪೇರು. ಇನ್ನೂ ಸಹ ತೇರಿದರು ಇಡೀ ಪ್ರಪಂಚ ಬತ್ತದ ಮತನು ಗೆತ್ತು నుంచి నీకులు ఇడీ ప్రపంచకు మత కొరలే పనుపు ನಾವು ಕಷ್ಟದ ಪಾತ್ರ ಆದಂಡು. ಈತೆ ಮಾತೆರ್ನಲ ಅಂತಿಮ ಸಮಯ ಆದಂಡು, ಮಾತೆರ್ನಲ ವಿನಾಶ ಆಯ್ರಂಡು. ತೆರಿಪೇರೆಗಳ ಮಸ್ತ್ ಯುಕ್ತಿ ಬೋಡು ಐನದವರ ಮಾತೆರ್ಲ ಶಾಂತಿ ಹಿಡಿದು ಕುಲ್ದು ಕೇನಾಡು ತೊಂದರೆ ಮಲ್ಪಂದೆಪ್ಪಡು. ಸುರುಸುರುಕು ಬಾಬನ ಪರಿಚಯ ಕೊರಡಾಪನು ಶಿವ ಬಾಬನೆ ಪತಿತ ಪಾವನ ಆದಲ್ಲಿರು. ಆರೆ ತೆರಿಪೇರು ಗೀತೆಡ್ಲ ಅಕ್ಷರ ಪ್ರಸಿದ್ಧ ಆದುಂಡು. ಪತಿತ ಪಾವನ ಬಾಬನೆ ತೆರಿಪೇರು ಎನ್ನ ನೆನಪು ಮಲ್ಪಲೆ ಅಪಗ ನಿಗಲ ವಿಕರ್ಮುಲು ವಿನಾಶ. ಗೀತೆ ತೊಟ್ಟಿಗೆ ಈ ಶಬ್ದಲು ಸಂಬಂಧಪಟ್ಟದು. ಶಿವಬಾಬಾ ಬಂತಿರು ಏನನು ನೆನಪು ಮಲ್ಪಲೆ ಏನ ಸರ್ವಶಕ್ತಿವಂತ ಪತಿತ ಪಾವನ ಆದುಲ್ವೆ. ಗೀತ ಜ್ಞಾನದಾತ ಜ್ಞಾನ ಸಾಗರ ಆದುಲ್ವೆ. ಗೀತೆದ ಶಬ್ದ ಅಂತುಂಡತೆ ಕೇವಲಾರು ಕೃಷ್ಣ ಭಗವಾನ್ ಆಚೆ ಬಂದು ಪನ್ಪೇರು. నీకులు శివ భగవాన్ వాచ పంద పన్పరు. భగవంతే నిరాకార ఆదుల్లేరు. అరే పొగల పునర్జన్ముడు వరకు చేరు. అలౌకిక దివ్య జన్మను పడిపోయారు. ಸ್ವಯಂ ಬಾಬನೆ ತೆರಿಪೇರು ಯಾನು ಸಾಧಾರಣ ಬ್ರದ್ದನ ಶರೀರದ ವರ್ಪೆ ಅರೆಗೆ ಭಗೀರಥ ಬಂದ ಪನ್ಪೇರು. ಬ್ರಹ್ಮನ ಮೂಲಕನೇ ರಚನೆ ಮಲ್ಪೇರು. ಅರೆರ್ದು ಆಯ್ನೆರ್ದವರ ಮನುಷ್ಯನ ಬುಧರ್ನು ಬ್ರಹ್ಮೆ ಬಂದು ದೇವಡಾಪನು. ವ್ಯಕ್ತ ಬ್ರಹ್ಮನೇ ಕೂಡ ಪಾವನಾದು ಅವ್ಯಕ್ತ ಪರಿಸ್ಥಿತಿ ಆಪೇರು. ಪತಿತೆರನು ಪಾವನ ಮಲ್ಪೆರೆಗಾದೆ ಪಾಪ ಬರ್ಪೇರು. ಐದು ಅವರ ಅವಶ್ಯವಾದ ಪತಿತ ಪ್ರಪಂಚ ಪತಿತ ಶರಡು ಬರ್ಪೇರು. ಇನ್ನು ವಿಸ್ತಾರమైన ತಿಳುವಳಿಕೆ ಅದುಂಡು. ಸುರುಕು ತೆರಿಪೋಡು ಭಗವಂತೆ ಪನ್ಪೇರು. ಕಲ್ಪದ ಸುರುತ ಲೆಕ್ಕ ಏನಾನೆ ನೆನಪು ಮಲ್ಪಲೆ ಅಪಗನಿಕಲ ವಿಕರ್ಮುಲು ವಿನಾಶ ಆಪನು. ಪತಿತೆರದು ಪಾವನ ಆಪರು. ಹೇ ಪತಿತ ಪಾವನ ಬಲೆ ಬಂದು ಪನ್ಪೇರು. ಗಂಗೆ ಅಂತ ಇತ್ತಿದೆ ಉಂಡು. ನಿಗುಲು ಲೆಪ್ಪರು ಐದವರ ಅವಶ್ಯವಾದ ಉಲ್ಪಲ ಬರ್ಪೇರು. ಪತಿತ ಪಾವನ ಪತಿತೇರದು ಪಾವನ ಆದ ಮಲ್ಪನ ಪಾತ್ರದ ಅಭಿನಯ ಮಲ್ಪೇರು ಬರ್ಪೇರು. ಬಾಬಾ ತೆರಿಪೇರು ನಿಕ್ಲು ಪಾವನ ಆದಿತ್ತರು. ಐದು ಬೊಕ್ಕ ನಿಕ್ಲಿಡ ಪಾಪ ಬರ್ತದುಂಡು. ಅವು ಯೋಗ ಬಲೊಡದೆ ಬುಡ್ದು ಹೋಕೊಂಡು ನಿಕ್ಲು ಪವಿತ್ರ ಎರಡ ಕೂಡ ಪಾವನ ಪ್ರಪಂಚದ ಬರ್ಪರು. ಪತಿತ ಪ್ರಪಂಚದ ವಿನಾಶ ಅದು ಬಿಟ್ಕೊಂಡು ಇಂಚಿನ ತೆರಿಪವನು ಐನು ಎಡ್ಡೆ ಧಾರಣೆ ಮಲ್ಪಡಪ್ಪನು. ಎಂಗ್ಲಂತೂ ಕೇವಲ ಶ್ರೇಷ್ಠಾತಿ ಶ್ರೇಷ್ಠ ಭಾವನ ಮಹಿಮೆ ಮಲ್ಪರು. ಬೇಹದ್ದಿದ ಬಾಬಾ ತೆರಿಪವರು ನಿಕ್ಲು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ತೊಂದು ಎತ್ತೊಂಜಿ ಪತಿತ ಆದುಳ್ಳರು. ಸುರುಕು ಪಾವನಾದಿದ್ದರಿತ್ಯ ಪತಿತ ಆದುಳ್ಳರು ಕೂಡ ನೆನಪದ ಯಾತ್ರೆಡು ಉಪ್ಪು ನೆರೆದವರ ನಿಕ್ಲು ಪಾವನಾದ ಉಡುಪರು. ಭಕ್ತಿ ಮಾರ್ಗವರ್ದು ನಿಕ್ಲು ಏನಿನ್ ಜಪ್ತೊಂದೇ ಬೈದರು. ಇಂದು ಸಂಪೂರ್ಣ ಸಹಜ ಪಾತ್ರರಾದನು. ಇದು ನಿಕ್ಲು ಜೋಕುಲ ಬುದ್ಧಿಡು ಕುಲ್ಲೋಡು ಬುಲ್ಪುಗ್ಲಕ್ದು ವಿಚಾರ ಸಾಗರ ಮಂತರ ಮಲ್ಪೋಡು. ಐದು ಬೊಕ್ಕ ಏರಿ ಬರಡಾಕ್ಲಿಗೆ ತೆರಿಪವಡಪ್ಪನು. ಮುರಳಿದ ಮುಖ್ಯ ಅಂಶನು ಬರೆಯೊಂದು ಐನು ರಿಪೀಟ್ ಮಲ್ಪೋಡು. ಅಪಗ ಹೃದಯಡು ಪಕ್ಕ ಆದು ಬಿಡ್ಕೊನು. ಸುರುಸುರುತ ಮುಖ್ಯ ಪಾತ್ರರಾದನು ಬಾಬನು ನೆನಪು ಮಲ್ಪನು. ಬಾಬನೆ ತೆರಿಪೇರು ಮನ್ಮನ ಬಾಬ ಏನ ನೆನಪು ಮಲ್ಪಲೆ ಅಪಗ ವಿಕರ್ಮ ವಿನಾಶ ಆಪುಂಡು. ಇತ್ತೆ ಮಲ್ಪಲೆ ಅತ್ತನ ಮಲ್ಪಂದೆ ಉಪ್ಪುಲೆ ನಿಕ್ಲಿಷ್ಟ ಬಾಬನ ಆಜ್ಞದ ಲೆಕ್ಕ ಆಜ್ಞೆ ಅಂತೂ ತಿಕ್ಕದಂಡು ಪಾವನ ಪ್ರಪಂಚಡು ಓಡು ಪಂದಿತ್ತಂಡ ಕೂಡ ಪತಿತ ಪ್ರಪಂಚಡು ಬುದ್ಧಿ ಪಾಯರಬಲ್ಲೆ ವಿಕಾರಡು ಪಾಯರಬಲ್ಲೆ ತಿಳುವಳಿಕೆ ಅಂತೂ ಮಸ್ತ್ ದಿಕ್ಕೊಂದುಪ್ಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರತಿ ಬುಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ತು ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುಲ್ಪುಗ್ ಬೇಗ ಲಕ್ಕದು ವಿಚಾರ ಸಾಗರ ಮಂತರ ಮಲ್ಪೋಡು. ಬಾಬಾ ಇಂಚಿನ ತೆರಿಪೈರೋ ಐನು ಬರೀ ಒಂದು ರಿಪೀಟ್ ಮಲ್ಪಡಾಪುಂಡು. ಬೇತೆಗ್ಲಿಗೆ ತೆರಿಪವಡಾಪುಂಡು. ಮಾತೆರಗ್ಲ ಸುರುಸುರುಕು ಬಾಬನ ಪರಿಚಯನ ಕೊರಡಾಪುಂಡು. ರಡ್ಡು ಪಾನ ಪ್ರಪಂಚಡು ಪಾಯರ ಈ ಪತಿತ ಪ್ರಪಂಚಡು ಉದ್ಯೋಗ ತೆಪ್ಪಡಾಪುಂಡು. ವರದಾನ ನಂಬರ್ 1 ವ್ಯಾಪಾರಿಯಾದ ಒಂಜೊಂಜಿ ಸೆಕೆಂಡ್ ಅತ್ತನ ಸಂಕಲ್ಪಡು ಸಂಪಾದನೆ ಜಮಾ ಮಲ್ಪನಂಚಿನ ಪದಮಾಪತಿ ಭವ.
ನಂಬರ್ 1 ವ್ಯಾಪಾರಿ ಪಂಡ ಅಕ್ಲಾದುಲ್ಲೇರು. ಏರು ಸ್ವಯಂನು ಬಿಸಿಯಾದದಿ ಒನ್ನ ವಿಧಿಯನ್ನು ತೆರೆದುಪ್ಪೇರು. ವ್ಯಾಪಾರಿ ಪಂಡ ಏರ್ನ ಒಂಜಿ ಸಂಕಲ್ಪಲ ವ್ಯರ್ಥ ಇರಬಲ್ಲಿ. ಪ್ರತಿ ಸಂಕಲ್ಪಡು ಸಂಪಾದನೆ ಆಪುಂಡು. ಎಂಚಾಕ್ಲು ವ್ಯಾಪಾರಿಲು ಒಂಜೊಂಜಿ ಪೈಸೆನ ಕಾರಿಡು ಉಪಯೋಗ ಮಲ್ತೊಂದು ಪದಮದಾತು ಮಲ್ತು ಬಿಡ್ಪೇರು. ಅಂಚನೆ ನಿಖುಲಸ ಒಂಜೊಂಜಿ ಸೆಕೆಂಡ್ ಅತ್ತಂಡ ಸಂಕಲ್ಪಡು ಸಂಪಾದನೆ ಮಲ್ತು ತುಜ್ಪವರಿಂದಿತ್ತಂಡ ಪದ್ಮಾಪತಿ ವ್ಯಾಪಾರ ಇಂದೆರ್ದು ಬುದ್ಧಿದ ತಿರುಗಾಟ ಬಂದಾದ ಬಿಡ್ಕೊಂಡು. ಅಂಚನೆ ವ್ಯರ್ಥ ಸಂಕಲ್ಪದ ದೂರ ಸಮಾಪ್ತಿಯಾದ ಬಿಡ್ಕೊಂಡು. ಸ್ಲೋಗನ್: ಏರು ನಟ್ಪಿರೋ ಅಕಲು ಕುಶಿತ ಖಜಾನೆದ ಸಂಪನ್ನ ಇರ ಸಾಧ್ಯ ಇಚ್ಚಿ. ಅವ್ಯಕ್ತ ಸೂಚನೆ: ಸದಾ ಅಚಲ ಅಡೌಲ ಏಕರಸ ಸ್ಥಿತಿದ ಅನುಭವ ಮಲ್ಪಲೆ. ಸದಾ ಮಾಸ್ಟರ್ ಸರ್ವಶಕ್ತಿವಂತನ ಸೀಟದ ಮಿತ್ತ ಸ್ಥಿತ ಆದುಪ್ಪೇರು. ಅಕಲು ಅಚಲ ಅಡೌಲ ಆದುಪ್ಪೇರು. ಬಾಪ್ತಾದ ಪನ್ಪೇರು ಜೋಕುಲೆ ಶರೀರ ಪಿದರ್ದು ಪೋಪುಂಡು ಖುಷಿ ಪೋಂದೆಪ್ಪಾಡು. ಕಾಸಂತೂ ಐತ ಎದುರುಡು ಇಂಚಿನಲ ಇಚ್ಚಿ. ಏರ್ನ ಕೈತಲ ಕುಶಿತ ಖಜಾನೆ ಉಂಡಾಗುಲ ಎದುರುಡು ಇಂಚಿನ ಸಹ ಮಲ್ಲ ಪಾತೆರತ್ತು. ಅಂಚನೆ ಸದಾ ಸಹಯೋಗಿ ಸೇವಾಧಾರಿ ಜೋಕುಲ ಜೊತೆ ಬಾಪ್ತಾದಪ್ಪೇರು. ಅಂಚಂದು ಗಾಬರಿಯಪ್ಪನ ಹೂವೆ ಪಾತೆರೆಚ್ಚಿ. ಓಂ ಶಾಂತಿ.